ಕಟ್ಟದ ಕೋರಿ ಮಾತ ಇತ್ತಂಡ ಈ ಒಂಜಿ ರೆಸಿಪಿನ ನಿಗಲ್ ಟ್ರೈ ಮಲ್ಪಲೆ. ಸಾಂಪ್ರದಾಯಿಕವಾಯಿನ ಒಂಜಿ ಸ್ಟೈಲ್ ಇಡ್ ಕೋರಿ ಬಣ್ಣ ಮಂಜಲ್ ಮಲ್ಪೊಲಿ. ತುಲಿ ಕಲರ್ ತುಲಿಗೆ ಮಂಜಲ್ ಮಂಜಲ್ ಆಂಡ್. ಬಕ ಮಸ್ತ್ ಆರೋಗ್ಯಕರವಾಯಿನಂಚಿತ್ತಿನ ರೆಸಿಪಿ. ನಿಕಲ್ ಒಂದು ಈ ಒಂಜಿ ರೆಸಿಪಿನ ಮಲ್ಪೊಡೆ. ಬಾರ್ ಲೈಕ್ ಆತುಂಡು. ನಮ್ಮ ಬಣ್ಣ ಮಂಜಲ್, ಕೋರಿ ಬಣ್ಣ ಮಂಜಲ್ ರೆಡಿ ಆತುಂಡು. ಮೊರಣಿ ಎಂಕುಲು ಕಾರ್ತಿಕ ಶೆಟ್ಟರ್ ತಿಂತದೆ ಅಂಚೆನೆ ಆತುಂಡು. ಉಂದೆಕ್ ನೀರು ದೋಸೆ ಮಾತ ಉಪ್ಪೊಡು. ಮಾತೆರೆ ಗ್ಲಾಸ್ ಮೇಲೆ ಯಾನ ನಿಕ್ಲೇನ ಮೊಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ನಾನೊಂಜಿ ಕೋರಿದ ಪಂಡ ಚಿಕನ್ದ ರೆಸಿಪಿ ದೊಟ್ಟುಗು ಯಾನ್ ನಿಕ್ಲೇನ ದುಂಬತ್ತ ಬೈದೆ. ಇನಿ ಯಾನ್ ಓ ರೆಸಿಪಿ ಮಲ್ತೊಂದುಲ್ಲೆ ಅಂದ್ ಪಂಡ ಕೋರಿದ ಬಣ್ಣ ಮಂಜಲ್, ಪಂಡ ಚಿಕನ್ ಬಣ್ಣ ಮಂಜಲ್ ಮಲ್ತೊಂದುಲ್ಲೆ. ಐಕ್ ಬೋಡಾದ್ ಅಂತೇಳಿ ಮುಲ್ಪ 1 ಕೆ ಜಿದಾತ್ ಕೋರಿಗೆ ತೊಂದೆ. ಇತ್ತೆ ಎನ್ನ ಲೆಕ್ಕೋಡು ಕೋರಿ ಬಣ್ಣ ಮಂಜಲ್ ಪಂಡ ಯಾನ್ ದುಂಬು ಪೂರ ಕೋರಿ ಸುಕ್ಕ ಮಲ್ಪನಗ ಐಕ್ ಕೋರಿದ ಸುಕ್ಕದ ಪೊಡಿ ಪಾಡೋರು ದುಂಬು ಅವು ಸೂಪುದ ಲೆಕ್ಕ ಗೆತ್ತೊಂದಿತ್ತತೆ. ಅವೇನೇ ಯಾನ್ ಕೋರಿದ ಬಣ್ಣ ಮಂಜಲ್ ಅಂದ್ ಪನೊಂದಿತ್ತೆ. ಆಂಡ ಮೊರಣಿ ಎಂಕುಲು ಟೀಚರ್ಸ್ನಗ್ಲು ಪೂರ ಸೇರ್ದ್ ಕಾರ್ತಿಕ್ ಎಸ್ಟೇಟ್ಗ್ ಪೋಯ. ಕಾರ್ತಿಕ್ ಎಸ್ಟೇಟ್ಗ್ ಪೋಯಿನಪಗ ಎಂಕುಲು ಊರ್ದ ಕೋರಿದ ಬಣ್ಣ ಮಂಜಲ್ ಗೆತೊಂಡ ಅಲ್ಪ. ಅವು ಬಾರಿ ರುಚಿ ಇತ್ತುಂಡು. ಐತೊಟ್ಟು ನೀರು ದೋಸೆ ಗೆತೊಂದಿತ್ತ, ಬಾರಿ ಲಾಯ್ಕ್ ಆದಿತ್ತುಂಡು. ಅಂಚ ಎಂಕನ ಟೀಚರ್ ಉಲ್ಲೆ ರಶ್ಮಿ ಮ್ಯಾಮ್, ಆರ್ ಆರ್ನ ಇಲ್ಲ ಪೋದು ಆ ಒಂಜಿ ರೆಸಿಪಿನ ಮಲ್ತೆರ್. ಮಲ್ತ್ ಬತ್ತೆ ಎಂಡ ಪಂಡೆರ್, ಬಾರಿ ಶೋಕ್ ಆತುಂಡು ಪ್ರಿಯಾಂಕಾ ಮ್ಯಾಮ್, ಈರೊಂಜಿ ಇರ್ನ ಚಾನಲ್ಡ್ ಪಾಡ್ಲೆನ. ಅಂಚ ಅದು ಆ ಆ ರೆಸಿಪಿನ ಯಾನ್ ಇನಿ ಎನ್ನ ಚಾನಲ್ಡ್ ಪಾಡೊಂದುಲ್ಲೆ. ಇತ್ತೆ ತೂಕ ನಮ್ಮ ಕೋರಿದ ಬಣ್ಣ ಮಂಜಲ್ ಎಂಚ ಮಲ್ಪುನು ಪನ್ಪಿನೇನು ತೋಜದ್ ಕೊರ್ಪೆ. ಇತ್ತೆ ಕೋರಿಗ್ ಒಗ್ಗರಣೆ ದಿವೆರೆಗ್ ತುಲೆ ಮುಲ್ಪ ಯಾನ್ ಬೇಸೊಪ್ಪುಗೆ ತೊಂದೆ. ಬೊಕ ಒಂಜಿ ಮೂಜಿ ನೀರುಳ್ಳಿಗೆ ತೊಂದೆ. ನೆಕ್ ನೀರುಳ್ಳಿ ಜಾಸ್ತಿ ಪಂಡ ಮಸ್ತ್ ಖಾರ ಆಪುಜಿ ನಂಕ್. ಆಯ್ಡ್ ಬೊಕ ಒಂಜಿ ಮೂಜಿ ಕಾಯಿ ಮುಂಚಿ ಕಟ್ ಮಲ್ತದಿಗೆ ತೊಂದೆ. ಆಯ್ಡ್ ಬೊಕ ಕೊತ್ತಂಬರಿದ ಪೊಡಿ ಒಂದು ಒಂಜಿ ಚಮಚ, ಜೀರಿಗೆದ ಪೊಡಿ ಅರ್ಧ ಚಮಚ, ಬೊಕ ಒಂಜಿ ಎಲೆಡ್ ಮೇಸಲ್ ಬೆಳ್ಳುಳ್ಳಿನ ಗುದ್ದುದಿಗೆ ತೊಂದೆ. ಶುಂಠಿ ಲಂಚನೆ ಒಂಜಿ ಇಂಚಿದಾತ್ ಶುಂಠಿನ ಗುದ್ದುದಿಗೆ ತೊಂದೆ. ಬೊಕ ಕೊತ್ತಂಬರಿ ಸೊಪ್ಪು ಒಂದು ಕಡೇಕ್ ಪಾಡ್ರೆಗ್. ಬೊಕ ಎಡ್ಡೆ ಮುಂಚಿದ ಪೊಡಿ ಪಂಡ ಪೆಪ್ಪರ್ ಪೊಡಿ. ಅವು ನಮಕ್ ಏತ್ ಖಾರ ಬೋಡು, ಖಾರ ಕಮ್ಮಿ ಆಂಡ ಜಾಸ್ತಿ ಇಲ್ಲ ಪಾಡೊಲಿ. ಯಾನ್ ಮುಲ್ಪ ಒಂಜಿ 2 ಚಮಚದತ್ಗೆ ತೊಂದೆ. ಬೊಕ ತುಕ ಆಯ್ಡ್ ಬೊಕ ಬಣ್ಣ ಮಂಜಲ್ಗ್ ನಮಕ್ ಮೇಯ್ನ್ ಆದ್ ಬೋಡುಪ್ಪುನಂಚಿತ್ತಿನವು ಮಂಜಲ್ದ ಪೊಡಿ ಪಂಡ ಟರ್ಮರಿಕ್ ಪೌಡರ್ ಅಂದ್ ಪನ್ಪ. ಅವು ಒಂಜಿ 2 ಚಮಚದಾತ್ ಪಾಡೊಡು. ಆಯ್ಡ್ ಬೊಕ ತಾರೈ ಒಂಜಿ ಗಡಿ ತಾರೈ ಆವುಂಡು. ಬೊಕ ಟೊಮೆಟೊ ಬೋಡು. ಆಯ್ಡ್ ಬೊಕ ಲಿಂಬೆ, ನಿಗಲು ಲಿಂಬೆದ ಬಗತೆ ಪುಲಿಲ ಪಾಡೊಲಿ. ಯಾನ್ ಮುಲ್ಪ ಲಿಂಬೆ ಪಾಡೊಂದುಲ್ಲೆ. ಬೊಕ ಉಪ್ಪು ಪಾಡೊಡು, ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು. ಬೊಕ ಒಗ್ಗರಣೆ ಕೊರ್ನಗ ಸಾಸೆಮಿ ಬೋಡಂಡ ನಿಗಲ್ ಪಾಡೊಲಿ, ಬಾರಿ ರುಚಿ ಬರ್ಪುಂಡು. ಬೊಕ ನಿಗಲ್ ತುಪ್ಪಲ ಪಾಡೊಲಿ. ಯಾನ್ ಮುಲ್ಪ ಎಣ್ಣೆಡೆ ಮಲ್ತೊಂದುಲ್ಲೆ. ತುಪ್ಪ ಇತ್ತಂಡ ತುಪ್ಪ ಪಾಡೊಲಿ. ಊರ್ದ ಕೋರಿಗೆ ತೊಂಬಡ ನಮ ತುಪ್ಪ ಪಾಡಂಡ ಲಾಯ್ಕ್. ಉಂದು ಯಾನ್ ಬಾಯ್ಲರ್ ಕೋರಿಗೆ ತೊಂಬಿನಿ, ಉಂದು ಪಕ್ಕ ಬೇಯುಂಡ್ಲ. ಅಂಚಾದ್ ತುಪ್ಪ ಬೊಡ್ಚಿ ನಮ ಉಂದೆ ಮಲ್ಪುಗ. ನನ್ನರ ಊರ್ದ ಕೋರಿ ಮೀನು ತಿಕ್ಕಂಡ ಈ ಒಂಜಿ ರೆಸಿಪಿ ಯಾನ್ ಖಂಡಿತ ಮಲ್ಪುವೆ. ಇತ್ತೆ ಸುರು ಮಲ್ಪುಗ ರೆಸಿಪಿ. ಇತ್ತೆ ಒಂಜಿ ಬಾಜನಗೆ ತೊಂಗ ಬೆಚ್ಚಾವಡು. ಇತ್ತೆ ಬಾಜನ ಬೆಚ್ಚಾಯ್ ಬೊಕ್ಕ ನಮ್ಮ ಎಣ್ಣೆ ಇಜಿಡ ತುಪ್ಪ ಪಾಡುಡು. ಯಾನ್ ಮುಲ್ಪ ಒಗ್ಗರಣೆ ದಿವರಿಗೆ ಏತ್ ಬೋಡು ಒಂಜಿ ಮೂಜಿ ನೀರುಳ್ಳಿ, ಮಲ್ಲ ಮಲ್ಲ ನೀರುಳ್ಳಿಗೆ ತೊನ್ಲೆ. ನೀರುಳ್ಳಿ ನಿಗಲ್ ಏತ್ ಪಾಡಿಯರಡಲ ಎಡ್ಡೆ. ನೀರುಳ್ಳಿ ಫ್ರೈ ಆರೆಗ್ ನಮಕ್ ಏತ್ ಎಣ್ಣೆ ಬೋಡು ಆತ್ಗೆ ತೊಂಗ. ಎಣ್ಣೆ ಬೆಚ್ಚಾವಡು, ತೂ ಫುಲ್ಲುದಿಲ್ಲೆ. ಇತ್ತೆ ಎಣ್ಣೆ ಬೆಚ್ಚಾಯ್ ಕೂಡ್ಲೆ ನಮ್ಮ ಒಂಜಿ ಚಮಚದಾತ್ ಸಾಸೆಮಿ ಪಾಡ್ಗ. ಸಾಸೆಮಿ ಪಟ ಪಟ ಅಂದ್ ಪುಡೋಡು. ಇತ್ತೆ ಸಾಸೆಮಿ ಪುಡಾನಗ ನಮ್ಮ ತೂ ಮೆಲ್ಲ ದಿವೋಡು, ಬೇಸೊಪ್ಪು ಪಾಡೋಡು. ರಟ್ಟುಂಡ ಐಕೆ ತೂ ನಮ್ಮ ಮೆಲ್ಲ ದಿವೋಡು. ಇತ್ತೆ ನೀರುಳ್ಳಿ ಪಾಡೋಡು. ನೀರುಳ್ಳಿ ಲಾಯ್ಕ್ ಸಣ್ಣ ಮೂರುಡು, ಇಂಚ ಉದ್ದೊದ್ದ ಮೂರುಡು ನೀರುಳ್ಳಿ. ನೀರುಳ್ಳಿ ಪಾಡ್ದು ಒಂಜಿ ಚೂರು ಒಂಜಿ ಅರ್ಧ ಚಮಚದ ಉಪ್ಪು ಪಾಡ್ಲೆ. ಅವು ನೀರುಳ್ಳಿ ಲಾಯ್ಕ್ ಬೇಯುಂಡು. ಅರ್ಧ ಚಮಚದ ಉಪ್ಪು ಪಾಡ್ದು ಅವು ಲಾಯ್ಕ್ ಬೇಯಡು. ಐತ ಆತೆಗೆ ಬುಡ್ಲೆ ಹೊರ ಇಂಚ ಮೋಪುಲೆ. ಹೊರ ಮೋತುದು ಕೈತಾತೆಗೆ ಬುಡ್ಲೆ, ಅವು ಐತಾತೆಗೆ ಬೇಯುಂಡು. ತುಲೆ ನೀರುಳ್ಳಿ ಕಾಯಿ ಒಂದು ಉಪ್ಪಾಡು ಲಾಯ್ಕ್ ಎಣ್ಣೆಡ್ ರೋಸ್ಟ್ ಆವಡು. ಅದು ಮುಟ್ಟ ನಮ್ಮ ತಾರೈಗೆ ತೊಂದತೆ. ಈ ತಾರೈದ ಪೇರ್ಗೆ ಪೆರೆಗುಂಡು. ನಮ್ಮ ತಾರೆದ ಪೇರ್ಗೆತ್ತಿ ಬೊಕ್ಕ ಪೇರಡು ಕೋರಿ ಬೇಯೋಡು. ಐಕೆ ಅರ್ಧ ಗಡಿ ಕಿಂಜ ಗಡಿ ತಾರೆಗೆ ತೊನ್ನೆ. ಬೊಕ್ಕ ಅವು ಪೇರ್ಗೆತ್ತಿನ ಪೂ ಉಪ್ಪುಂಡತೆ ತಾರೆದ ಪೂ, ಅವೇ ನಮ್ಮ ದಕ್ಕೆರೆಗಿಜ್ಜಿ, ಅವೇ ನಮಕ್ ಪಾಡ್ರೆಂಡು ವೇಸ್ಟ್ ಇಜ್ಜಿ ಓವುಲ ಮಲ್ಪೆರೆಗ್. ಇತ್ತೆ ತಾರೈ ಪೆರೆಗ. ಇತ್ತೆ ಆಂಡ್ ತಾರೆ ಪೆರೆದು. ಇತ್ತೆ ಪೇರ್ಗೆಪ್ಪುಗ ತುಲೆ. ನಮ್ಮ ನೀರುಳ್ಳಿಲ ಎಡ್ಡೆ ಕಾಯೊಂದುಂಡು. ಇತ್ತೆ ಅಂಚೆ ತಾರೆ ಪಿರೆದಿತ್ತ ಒಂದೇನು ರಪ್ಪ ಪೇರೊಂಜಿ ಗೆತ್ತ ಬುಡ್ಕ ನೆತ್ತ ಇಲ್ಲಿ ಮಿಕ್ಸಿ ಜಾರ್ ಗೆತ್ತೊಂದು ಪೂರ ತಾರ ಎಲ್ಲ ಪಾಡ್ಲೆ ಬಟ್ ಒಂಜಿ ಗಡಿ ಉಪ್ಪುನತೆ ಒಂಚೂರು ನೀರು ಪಾಡ್ದು ಒಂತೆ ಅವು ನೀರು ಒಂತೆ ನೀರು ಪಾಡ್ದು ಒಂಜಿ ಪೇರ್ಗಿಪ್ಗ ಇಲ್ಲಿ ಇತ್ತೆ ಸುರೂತ ಒಂದು ದನಿ ಪೇರು ಒಂದಕ್ಕೆ ದನಿ ಪೇರು ಅಂಚ ಮಾತ ಬೊರ್ಚಿ ನಮಕ್ ಪೇರು ತಿಕ್ಕಣಾಂಡ್ ಕೋರಿದ ಸಾರು ಮಲ್ಪನಗ ಇರೆಗ್ ದನಿ ಪೇರು ಬೊಕ ತೆಲು ಪೇರು ಅವು ಮಾತ ಬೋಡು ಒಂದೇ ಕಂಡಲ ಮಲ್ಲೆಜ್ಜಿ ನಮಕ್ ಖಾಲಿ ಕೋರಿದ ಕೋರಿ ಬೇಯ್ತನಾಂಡ್ ಈ ಒಂಜಿ ಪೇರು ಬೊಕ ಉಂದೆಲ್ಲ ದಕ್ಕೆರೆಜ್ಜಿ ಒಂದು ಲಾಸ್ಟ್ಗೆ ಪಾಡ್ರೆ ಉಂಡು ಸುಕ್ಕ ಸುಕ್ಕ ಪುಣದಾಗ ತುಲೆ ಈತ್ ತಾರಾಯಿದ ಪೊಡಿ ತಿಕ್ಕಂಡು ಈ ತಾರಾಯಿದ ಪೊಡಿ ನಮ್ಮ ನೆಟ್ಟೆ ಪಾಡ್ದಿಕ್ಕ ಒಂದು ನಮಕ್ ಲಾಸ್ಟ್ಗೆ ಕಡೇಕ್ ಪಾಡ್ರೆಗುಂಡು ನೆಟ್ಟೆಪ್ಪಡು ಬೊಕ್ಕ ನಮಕ್ ಒಂಜಿ ರಡ್ಡ್ ಲೋಟೆದಾತ್ ಒಂಜಿ ಲೋಟೆದಾತ್ ತಿಕ್ಕುಂಡು ಪೇರು ಒಂದು ದಪ್ಪ ಪೇರೆ ಕೂಡ ನೀರು ಪೂರ ಜಾಸ್ತಿ ಪಾಡ್ದು ಜಾನ ಒಂಜಿ ರಡ್ಡ್ ಲೋಟೆ ನೀರು ಪಾಡ್ದು ಪೇರು ಗೆತ್ತದಿಯೆ ತುಲೆ ಅಂಚಿದ ಪೇರ್ಲ ಗೆತ್ತಾಂಡು ಇಂಚಿಡಿ ಯಾನ್ ಕಮ್ಮಿ ತೂಟು ನೀರುಳ್ಳಿನ ಫ್ರೈ ಆಯಿರೋದು ಇದಿತ್ತೆ ಪಂಡ ಇಂಕ ಅಲ್ಪ ತಾರೆದ ಪೇರ್ ಗೆಪ್ಪೆದಿತ್ತನತೆ ಅಂಚ ಕಮ್ಮಿ ತೂದಿದಿತ್ತೆ ನೀರುಳ್ಳಿ ಲಾಯ್ಕ್ ಕಾಯ್ದಿಡು ಜಾಸ್ತಿ ತೂದಿ ಬೇರೆ ಪೋಡ್ಚಿ ನಿಗಲು ಇಜಿನ ನಿಗಲು ಸುರುಕೆ ತಾರೆದ ಪೇರನ್ನು ಗೆತ್ತಿಲೆ ತುಲೆ ಈತ್ ಫ್ರೈ ಆವನಗ ನಮ ಗುದ್ದು ದಿತ್ತಿನ ಶುಂಠಿ ಒಂದು ನಮಕ್ ತಿಕ್ ತಿಕ್ಕೋಡು ತಿನ್ನಗ ತಿಕ್ಕೋಡು ಬಕ ಬೆಳ್ಳುಳ್ಳಿ ತುಲೆ ಒಂದೇನು ಪಾಡೋಡು ಏನು ಪಾಡ್ದು ಲಾಯ್ಕ್ ರೋಸ್ಟ್ ಮಲ್ಪೊಡು ನಿಗಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ರೆ ಬೋಡ್ಚಿ ಬೆಳ್ಳುಳ್ಳಿದ ಚೂಲಿ ಕಲೆಲೆ ಶುಂಠಿದಲ್ಲ ಅಂಚೆನೆ ಚೂಲಿ ಕಲೆಲೆ ಆಯ್ಡ್ ಬಕ್ಕ ಅವೆಲ್ಲ ಲಾಯ್ಕ್ ಗುದ್ದುಲೆ ಅವು ನಮಕ್ ಕೋರಿ ದೊಟ್ಟು ತಿಂದ್ರೆ ತಿಕ್ಕೋಡು ತುಲೆ ನೀರುಳ್ಳಿ ಈತ್ ಕಾಯೋಡು ಬಕ ಅವು ಶುಂಠಿ ಬಕ ಬೆಳ್ಳುಳ್ಳಿದ ಪಜ್ಜಿ ಮುರಿಲ ಪೋಡು ಈತಾವನಗ ನಮ್ಮ ಕೋರಿ ಬಾಡೋಡು ನಮ್ಮ ಲಾಯ್ಕ್ ಲುಂಬು ದಿತ್ತಿನ ಕೋರಿ ಸರಿ ಪುಂಟುದು ಪಾಡೋಡು ನೀರು ಪೆರೆ ಬಲ್ಲಿ ಆ ಕೋರಿದ ನೀರು ಬಿಡ್ಪುಡು ಬಕ ನಮಕ್ ಪೇರಡು ಕೋರಿದ ಬೇಯ್ಪಾರೆ ಉಪ್ಪುನು ಉಂದೆಕ್ ನಮಕ್ ಊರ್ದ ಕೋರಿ ತಿಕ್ಕೋಡು ಊರ್ದ ಕೋರಿ ತಿಕ್ಕಂಡ ವಾ ಆಯ್ತ ರುಚಿ ಉಂಡತೆ ಅವು ಬೊಕ್ಕಲ ಬ್ಯಾತೆನೆ ಈಗ ಊರ್ದ ಕೋರಿ ಇತ್ತಂಡ ಕಟ್ಟದ ಕೋರಿ ಮಾತ ಇತ್ತಂಡ ಈ ಒಂಜಿ ರೆಸಿಪಿನ ನಿಗಲು ಟ್ರೈ ಮಲ್ಪಲೆ ಲಾಯ್ಕ್ ಆಪುಂಡು ಬೊಕ ಕೋರಿ ಪಾಡಿ ಕೂಡ್ಲೆ ಲಾಯ್ಕ್ ಅವೇನು ಬೆರಕೆ ಮಲ್ತದು ಪರ್ಂದ್ ದಿನ ಟೊಮೆಟೊನಿಗೆ ತೊಡೋಡು నేను ಪರ್ಂದ್ ದಿನ ಟೊಮೆಟೊನು ಇಂಚಿಂಚ ಪಿಜೆಂಕದ ಪಾಡೋಡು ತೊಲೆ ಸಣ್ಣ ಮೂರೋಡು ಬೊಕ ಅವೇನು ಇಂಚ ಪಿಜೆಂಕದ ಪಾಡೋಡು ತೊಲೆ ಇಂಚ ಪಿಜೆಂಕದ ಐಕ್ ಪಾಡ್ಲೆ ಮತ್ತೆ ಕೋರಿ ಬೊಕ ಟೊಮೆಟೊ ಸಿಕ್ಕೆ ಬರೋಡು ತೊಲೆ ಇಂಚ ಬೆರಕೆ ಮಲ್ತದ ಅವೇನು ಮುಚ್ಚಿದೀಕ ಒಂಜಿ ಸಿಕ್ಕೆ ಬರಡು ಸಿಕ್ಕೆ ಬತ್ತಿ ಬೊಕ್ಕ ನಮಕ್ ಉಪ್ಪು ಬೊಕ್ಕ ಮಂಜೋಲ್ ಪಾಡ್ರೆಗ್ ಉಪ್ಪು ಇದು ತೂಕ ಸಿಕ್ಕೆ ಬತ್ತಂಡ ಅಂದು ಅಲೆ ಕೋರಿ ಸಿಕ್ಕೆ ಬತ್ತಂಡು ತೂ ಕಮ್ಮಿ ದೀದ್ ನಮ ಎಕ್ಕಡೆ ಒಂತೆ ಉಪ್ಪು ಪಾಡ್ದರಮ ಆಡ ಕೊಂಚ ಅಂದಾಜಿಡು ಒಂಜಿ ಚಮಚದಾತು ಉಪ್ಪು ಪಾಡ್ಲಿ ಅಂದಾಜಿಡು ಜಾಸ್ತಿ ಪಾಡ್ರೆ ಪೋಡ್ಚಿ ನೆಕ್ ಪಂಡ ನಮ್ಮ ಮಸಾಲ ಪೂರ ಜಾಸ್ತಿ ಪಾಡು ಜೊತೆ ಅಂಚದು ಒಂತೆ ಉಪ್ಪು ಪಾಡ್ಲಿ ಬೊಕ್ಕ ನಿಗಲ್ ರುಚಿ ತೂದು ಪಾಡೋಲಿ ಒಟ್ಟು ಕೊಂಚ ಅರ್ಧ ಚಮಚ ಉಪ್ಪು ಯಾವು ಎನ್ನ ಲೆಕ್ಕೋಡು ಎಣ್ಣೆ ಪಂಡ ಜಾಸ್ತಿ ಮಸಾಲ ನಮ್ಮ ನೆಕ್ ಪಾಡುಜ ಒವೇ ತರತ ಮುಂಚಿ ಪೂರ ದಾಲ ಕಡೆದು ಪೂರ ಪೊಡಿ ಮಲ್ತದ್ದು ಸುಕ್ಕ ಪೂರ ಪೊಡಿ ಪೂರ ಮಲ್ಪದು ಸುಕ್ಕದ ಪೊಡಿ ಅವು ಮತ್ತೆ ನಮ್ಮ ದಾಲ ಪಾಡುಜ ಕೇವಲ ಮುಜೇ ಮುಜಿ ವಸ್ತು ಪಾಡು ಕೊತ್ತಂಬರಿ ಪೊಡಿ ಜೀರಿಗೆ ಪೊಡಿ ಬೊಕ ಎಡ್ಡೆ ಮುಂಚಿ ಪೊಡಿ ಅವಲ ನಿಗಲಿ ಕೊತ್ತಂಬರಿ ಪೊಡಿ ಬೊಕ ಜೀರಿಗೆ ಪೊಡಿ ಬೊಡ್ಚಿಡ ನಿಗಲು ಅವೆಲ್ಲ ನಿಗಲು ಸ್ಕಿಪ್ ಮಲ್ಪೊಲಿ ಸಾಂಪ್ರದಾಯಿಕವಾಯಿನ ಒಂಜಿ ಸ್ಟೈಲ್ ಇಡು ಕೋರಿ ಬಣ್ಣ ಮಂಜಲ್ ಮಲ್ಪೊಲಿ ಇದು ಉಪ್ಪು ಪಾಡ್ದು ಮೋತುದು ರಡ್ಡ್ ಚಮಚದಾತ್ ಒಂದು ಪೂರ ಪಾಡೋಡು ರಡ್ಡ್ ಚಮಚದಾತ್ ಮಂಜಲ್ದ ಪೊಡಿ ಐಕ್ ಪಾಡೋಡು ಮಂಜಲ್ದ ಪೊಡಿ ಪಾಡಿ ಬೊಕ್ಕ ಜೀರಿಗೆ ಪೊಡಿಗೆ ತೊಂದತೆ ಅರ್ಧ ಚಮಚ ಅವೇನು ಪಾಡೋಡು ಅಡವಕ್ಕ ಕೊತ್ತಂಬರಿ ಪೊಡಿ ಒಂಜಿ ಚಮಚದಾತ್ ಒಂದು ಬೊಡ್ಚಿದ ನಿಗಲು ಸ್ಕಿಪ್ ಮಲ್ಪೊಲಿ. ಇದು ಈತು ಪೂರ ಪಾಡ್ದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ಪಲೆ. ನಿಗಲೆಗ್ ಒಗ್ಗರಣೆ ದೀವನಗ ಚಕ್ಕೆ ಬೊಕ್ಕ ನಿಗಲು ಏಲಕ್ಕಿ ಅವೆಲ್ಲ ಪಾಡೋಲಿ, ಬಾರ್ ಲಾಯ್ಕ್ ಆಪುಂಡು. ಅಂಡ ಯಾನ್ ಮೂಲು ಗರಂ ಮಸಾಲದ ಪೂರ ಒವೇ ವಸ್ತುಲೇನು ಪಾಡುಜಿ. ತುಲೆ ಕಲರ್ ತುಲಿಗೆ ಮಂಜಲ್ ಮಂಜಲ್ ಆಂಡ್. ತುಲೆ ಐಕೆ ಪನ್ಪಿನ ಬಣ್ಣ ಮಂಜಲ್ ಅಂದ್. ತಾರೈ ಪೂರ ಪಾಡ್ನ ಲಾಯ್ಕ್ ಆಪುಂಡು. ಇಸೆ ಉಂದೆಕ್ ತಾರೈ ಪಾಡ್ಗ. ತಾರೈದ ಪೇರು ನೀರು ಪಾಡ್ರೆಗೆ ಇಜ್ಜಿ ನಮ್ಮನೆಕ್, ತಾರೆದ ಪೇರಡೆ ಬೇಯೋಡವು. ಬೊಕ್ಕ ಪುಲಿತ ನೀರ್ಲ ಪಾಡೋಲಿ. ಇಜ್ಜಿಡ ನಿಗಲು ಲಿಂಬೆ, ಲಿಂಬೆದ ಬಿತ್ತು ಪೂರಕ್ಕೆ ಪೊಡು, ಲಿಂಬೆ ಪಾಡೋಡು. ಯಾನ್ ಮೂಲು ಲಿಂಬೆ ಪಾಡುವೆ. ಒಂಜಿ ಅರ್ಧ ಲಿಂಬೆನು ಐಕ್ ಪುಂಟ್ಲೆ, ಭಾರಿ ರುಚಿ ಆಪುಂಡು ನಿಗಲೆಗ್. ಇಂಚ ಮಲ್ಪುಲೆ. ಈತ್ ಪಾಡ್ದು ಒಂದೇನು ಲಾಯ್ಕ್ ಮಿಕ್ಸ್ ಮಲ್ತದು. ನನ ಒಂದು ತಾರೆದ ಪೇರಿಡ್ಲ ಮಂಜೊಲ್ದ ಪೊಡಿ ಐತೊಟ್ಟುಗು ಲಾಯ್ಕ್ ಬೇಯೋಡು ಕೋರಿ. ಅವು ನೀರು ಪೂರ ಆಜೋಡು. ತುಲೆ ಲಾಯ್ಕ್ ಮಲ್ತದ ಮೋತೆ. ಇತ್ತೆ ನಮ್ಮ ಮುಚಿ ದೀಕ, ತೂ ಫುಲ್ಲು ದೀಕ. ಇತ್ತೆ ತೂವೊಲಿ ಕೋರಿ ನಮ್ಮ ಪೇರ್ ಬೊಕ್ಕ ಮಂಜೊಲ್ದೊಟ್ಟುಗು ಲಾಯ್ಕ್ ಬೆರಕೆ ಆತುಂಡು. ನಮೊಂಜಿ ಅವೆನ್ ಮುಚ್ಚಿದೀದು ಒಂಜಿ ನಿಮಿಷ ಆವನಾಗ ನಮೇನ ಮಲ್ಪೊಡು, ಕಾಯಿ ಮುಂಚಿ ಪಾಡೋಡು. ಉಂದು ಕಾಯಿ ಮುಂಚಿ ನಮ್ಮ ಇತ್ತೇನಕ್ಕೆ ಪಾಡು ಪಂಡ ಅವು ಖಾರ ನಮಕ್ ಅವು ಗೊತ್ತಾವೊಡು. ಬೊಕ್ಕ ಎಡ್ಡೆ ಮುಂಚಿ ಲಾಸ್ಟ್ ಪಾಡ್ರೆ. ಉಂದೆಕ್ ಒವ್ವೇ ಥರ ಕೆಂಪು ಮುಂಚಿ ಪೂರ ಪಾಡ್ರೆ ಇಜ್ಜಿ. ಒಗ್ಗರಣೆಗೆ ಬೋಡಣ ನಿಕುಲು ಒಂಜಿ ಕೆಂಪು ಮುಂಚಿ ಪಾಡೊಲಿ. ಇತ್ತೆ ಒಂದು ಖಾರಗು ಬೋಡದು ನಮ್ಮ ಕಾಯಿ ಮುಂಚಿ ಪಾಡ್ನಿ. ಎಡ್ಡೆ ಮುಂಚಿ ಬೊಕ್ಕ ಪಾಡೋಡು. ಒಂಜಿ ಸ್ವಲ್ಪ ಪರ್ಸೆಂಟ್ ಬೇಯಿ ಬೊಕ್ಕ ನಮ್ಮ ಎಡ್ಡೆ ಮುಂಚಿ ಪಾಡೋಡು. ಇತ್ತೆ ಬೇಯಡು. ಇತ್ತೆ ಒಂದು ಬಾಯ್ಲರ್ ಕೋರಿ ಅಂಚದ ಬೇಗ ಬೇಯ್ಪುಂಡು. ಇತ್ತೆ 5 ನಿಮಿಷ ಎಡ್ಡೆ ಬೇಯ್ಪಾಯೆ. ಅದಾಗತ್ತಲೆ ನೀರು ಪೂರ, ನೀರು ಪಂಡ ಪೇರು ಕೋರಿದ ಒಂದೆದ ತಾರೆದ ಪೇರು, ತಾರೆದ ಪೇರು ಪೂರ ಆಜೊಂಬ ಇದಂತುಲಿ. ಉಪ್ಪು ಪೂರ ತೂಯ ಕರೆಕ್ಟ್ ಇತ್ತುಂಡು. ಕೋರಿ ಬೇಯ್ತನ ಅಂದ್ ಒಂಜಿ ತೂಕ ಒಂಜಿ ಪೀಸನ್ನು ಕಲೆದು. ತುಲೆ ಬೇಯೊಂಬತ್ತುಂತಲಿ ಮಾಸ ಬುಡೊಂಬತ್ತಡು. ಇತ್ತೆ ನಮ್ಮ ಏನ ಮಲ್ಪುಗ, ಈ ಪೊರ್ತುಗು ನಮ್ಮ ಎಡ್ಡೆ ಮುಂಚಿ ಪಾಡ್ಗ. ನೆಟ್ಟ್ ಒಂಜಿ 2 ಚಮಚದಾತ್ ಎಡ್ಡೆ ಮುಂಚಿ ಉಂಡು ಪಾಡ್ಗ. ಬೊಕ ಖಾರ ಕಮ್ಮಿ ಅಂದಾಂಡ ಕೂಡ ಪಾಡೋಲಿ. ಬೊಕ ನಿಗಲೆಗ್ ಖಾರ ಕಮ್ಮಿ ತಿನ್ಪಿನಗಲೆಗ್ ಉಂದು ಭಾರಿ ರುಚಿ ಬೊಕ ಮಸ್ತ್ ಆರೋಗ್ಯಕರವಾಯಿನಂಚಿತ್ತಿನ ರೆಸಿಪಿ. ನಿಕಲ್ ಒಂದು ಈ ಒಂಜಿ ರೆಸಿಪಿನ್ ಮಲ್ಪೊಡೆ. ಬೊಕ ಜೋಕುಲೆಗ್ ಪೂರ ಒಂದು ರೆಸಿಪಿ ಕೊರಿಯರ್ಡ, ಈ ಒಂಜಿ ಕೈಪುನು ಮಲ್ತ್ ಕೊರಿಯರ್ಡ ಅಗಲಿ ಖುಷಿ ಆಪುಂಡು. ಇತ್ತೆ ತುಲೆ ಕಮ್ಮಿ ತೂಟು ದೀತೇನು, ನೀರು ಪೂರ ಆಜೊಂಬ ಇದ್ದಡು. ಬೊಕ ನಿಗಲೆಗ್ ತುಲೆ ಇಂದೆ ಇಂದೆ ನಿಗಲೆಗ್ ಅವು ಡ್ರೈ ಡ್ರೈ ಅಂದ್ ಅನಿಸಾಂಡ ನಿಗಲ್ ಬೋಡಂಡ ಚೂರು ಬೆಚ್ಚ ನೀರು ಪಾಡೋಲಿ. ಏನಕ್ಕೆ ಪಂಡ ನಮಕ್ ಕೂಡ ತಾರೆ ಪಾಡುಂಡತೆ, ಐಕ್ ಬೋಡ. ಅದಿತ್ತೆ ಈತಾವನಗ ಕೋರಿ ಒಂಜಿ ಸ್ವಲ್ಪ 9% ಬೇಯ್ತುಂಡು, ಲಾಯ್ಕ್ ಬೇಯ್ದುಂಡು. ನಮ ತಾರೆದ ಪೂನು ಐಕ್ ಪಾಡೋಡು. ತುಲೆ ಒಂದು ನಿಗಲಿಗೆ ನೀರು ದೋಸೆ ತಿನ್ರೆಗಂತೂ ಶ ಪಂತಿನ ರೆಸಿಪಿ. ತುಲೆ ತಾರೆದ ಪೂ ಪಾಡೋಡು. ಅರ್ಧ ಗಡಿ ತಾರೆ ಇತ್ತನತೆ ಐತ ಪೂರ ತಾರೆದ ಪೂಲ ಪಾಡೋಡು. ತುಲೆ ಪಾಡ್ದು ಬೆರಕೆ ಮಲ್ಪೊಡು. ಒರ್ಲು ಬೆರಕೆ ಅನ್ಸುತ್ತೆ. ತೂ ಕಮ್ಮಿ ಇದ್ದಿಲ್ಲ ನನ್ನ ಅವು ನೀರು ಆಜೊಂಬ ಇದನ್ನತೆ ಅಂಚಾದು. ಖಾರ ಪೂರ ತೂವೊನ್ನೆ. ಖಾರ ನಿಗಲೆ ಕಮ್ಮಿ ಅಂದ ಅನಿಸಾಂಡ ಎಡ್ಡೆ ಮುಂಚಿದ ಪೊಡಿ ಪಾಡೋಲಿ. ಯಾನ್ ಟೋಟಲ್ 3 ಚಮಚದ ಎಡ್ಡೆ ಮುಂಚಿದ ಪೊಡಿ ಪಾಡಿಯೆ. ಕೋರಿ ಲಾಯ್ಕ್ ಬೇಯ್ದುಂಡು. ಬಾರ್ ಲಾಯ್ಕ್ ಆತುಂಡು. ಉಂದು ತಾರೆ ಪಾಡಿವ ಕೆಚ್ಚ ಪೊರ್ತು ದಿವೆರೆಜ್ಜಿ. 2 ನಿಮಿಷ ತಾರೆದ ಪೂತೊಟ್ಟುಗು ಬೇಯಡ್. ತೂ ಕಮ್ಮಿ ದಿಲೆ ನನ, ಕಮ್ಮಿ ಪಂಡ ಸಿಮ್ಮುಡ್ದಿಲೆ ಆಯ್ತು. ಆತೆಗೆ ಅವು ಒಂಜಿ ಚೂರು ತಾರೆದ ಪೂನು ಎಡ್ಡೆ ಗೆತೊನಡ್ ಇಂಚೆನೆ ಉಪ್ಪಡ್ ಸಿಮ್ಮುಡ್ದಿತ್ತೆ. ತುಲೆ ಇತ್ತೆ ಮುಚ್ಚಿದೀದ ಒಂಜಿ 2 ನಿಮಿಷ ಆತುಂಡು. ಅವು ತಾರೆದ ಪೂ ಎಡ್ಡೆ ಒಯ್ತೊ ನೋಡು, ಮಸಾಲೊನ್ ಪೂರ ಒಯ್ತೊ ನೋಡು. ತುಲೆ ತುಲೆ ಎಣ್ಣೆ ಮಾತ ಬುಡೊಂಬರೊಂದುಂಟುಲೆ ಬರಿ ಬರಿ it. ತುಲೆ ತಾರೆದ ಪೂ ಪಾಡ್ದಿನ ಬೆಚ್ಚ ಬೆಚ್ಚ ಆವೊಡು. ಎಡ್ಡೆ ಆತುಂಡು, ಎಡ್ಡೆ ಡ್ರೈ ಆತುಂಡು ತುಲಿ. ಇತ್ತೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಹಾಕ. ಕೊತ್ತಂಬರಿ ಸೊಪ್ಪು ಹಾಡ್ದು ಕುಡೊಂಜಿ 2 ನಿಮಿಷ ಮುಚ್ಚಿದೀಕ. ಇತ್ತೆ ತುಲೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದಲ್ಲ 2 ನಿಮಿಷ ಆತಂತುಲೆ. ಇಂಚ ಎಣ್ಣೆ ಬುಡುಂಬ ಇದಂತುಲೆ ಇಂಚ ಅವಳು ಇಂಚ ಅಂಡ ನಮ್ಮ ತುಲೆ ತುಲೆ ಡ್ರೈ ಆತನ ಎಡ್ಡೆ. ನಮ್ಮ ಬಣ್ಣ ಮಂಜಲ್ ಕೋರಿ ಬಣ್ಣ ಮಂಜಲ್ ರೆಡಿ ಆತಂಡು. ಮತ್ತೆ ಗ್ಯಾಸನ್ನು ಬಂದ್ ಮಲ್ಪುಗ. ತುಕ ಇಂಚ ಆತನಂತ. ವಾ ಕಲರ್ ತುಲೆಗೆ ಶೇ they. ಕೋರಿಲ ಲಾಯ್ಕ್ ಬೇಯ್ದುಂಡು. ಉಂದೆಕ್ ಊರ್ದ ಕೋರಿ ಆವೊಡು, ನಾನಾಲ ಟೇಸ್ಟ್ ಆಪುಂಡು. ಬೊಕ ದಿಕ್ಕೆಲ್ಡ್ ಮಲ್ಪೊಡು, ಮಣ್ಣದ ಬಾಜನ ಮಾತ ಇತ್ತುಂಡ ನಿಕ್ಲ್ ಟ್ರೈ ಮಲ್ಪಲೆ. ತುಲೆ ಎಂಚ ಆತುಂಡು ತುಲೆ. ಇತ್ತೆ ಕೋರಿ ಬಣ್ಣ ಮಂಜಲ್ ತಯಾರಾತುಂಡು. ಎಂಚ ಆತುಂಡು ಪನ್ಪಿನ ಎಂತೂಕ ಚೋಕುನಗಲ್ ಇಜ್ಜೆರ್ ರುಚಿ ತೂಯೆರೆಗ್. ಬಾರ್ ಲಾಯ್ಕ್ ಆತುಂಡು. ಐತ ಫಸ್ಟ್ ಗಸಿತ ರುಚಿ ತೂಕ. ಬಾರ್ ಲಾಯ್ಕ್ ಆತುಂಡು. ನಿಕುಲು ಫಂಕ್ಷನ್ ಪೂರ ಮಲ್ಪಲೆ ಉಂದು. ಮೊರಣಿ ಎಂಕುಲು ಕಾರ್ತಿಕ ಶೆಟ್ಟರ್ ತಿಂತದೆ ಅಂಚೆನೆ ಆತುಂಡು. ಉಂದೆಕ್ ನೀರು ದೋಸೆ ಮಾತ ಉಪ್ಪೊಡು ಲಾಯ್ಕ್ ಆಪುಂಡು. ತುಕ ಬೆಚ್ಚುಂಡು ತುಲೆ ಕೋರಿದ ಪೀಸ್ ಬೊಕ ಐತ ಗಸಿ ತುಲೆ. ಮಸಾಲೆ ಎಡ್ಡೆ ಬೇಯ್ದುಂಡು. ಬೆಚ್ಚ ಬೆಚ್ಚ ತಿಂದ್ರೆ ಲಾಯ್ಕ್ ನಾವು ತಾರೆದ ಪೇರ್ದ ಒಟ್ಟುಗು ಬೇಯ್ದಿನತಿ. ವಾ ಖಾರ ಲಾಯ್ಕ್ ಆತುಂಡು. ಆ ಮೂಜಿ ಚಮಚ ಎಡೆ ಮುಂಚಿದ ಪೊಡಿ ಪಾಡ್ದೆ. ಒಂದು ಕೊರಡೆ ತ್ಯಾನ್ ಪೂರ ಖಾಲಿ ಮಲ್ಪುವೆ. ವಾ ನಿಗಲಿ ಒಂದು ರೆಸಿಪಿ ಟ್ರೈ ಮಲ್ಪೊಡು. ನಿಗಲಿಗ್ ಒಂದು ಪೊಡಿ ಮಲ್ಪೊಡು, ಬೊಕ ಮುಂಚು ಪತ್ಪೊಡು, ಅವು ಮಾತ ಓಲ ಜಂಜಾಟ ಇಜ್ಜಿ ನಿಗಲಿಗ್. ಆರಾಮ್ಸೆ ನಿಗಲೆಡ ಕೋರಿ ಬೋಡು, ನೀರುಳ್ಳಿ ಬೋಡು, ಬೊಕ ಎಡ್ಡೆ ಮುಂಚಿದ ಪೊಡಿ ಬೋಡು, ಮಂಜಲ್ದ ಪೊಡಿ ಬೋಡು, ಆತ ಮಾತ್ರ ಇತ್ತಂಡ ಈ ಒಂಜಿ ರೆಸಿಪಿ ಮಲ್ಪೊಲಿ. ಇತ್ತೆ ತೂಯರು ಕೋರಿ ಬಣ್ಣ ಮಂಜಲ್ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ ತೂಯರು. ಮಸ್ತ್ ಸುಲಭದ ರೆಸಿಪಿ. ನಿಕುಲ್ಲ ನಿಕಲ್ನ ಇಲ್ಲಡಿ ಒಂಜಿ ರೆಸಿಪಿನ ಮಲ್ಪುಲೆ, ನಿಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ನೊಟ್ಟುಗು ಶೇರ್ ಮಲ್ಪುಲೆ. ಅಂಚನೆ ವಿಡಿಯೋ ಇಷ್ಟ ಆಂಡ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಒಂಜಾತ್ ಜನಕ್ಕೆ ಎನ್ನ ಚಾನೆಲ್ನ ಶೇರ್ ಮಲ್ಪುಲೆ ಅಂತ ಪನ್ನೊಂದು ನಾನು ಒಂಜಾತ್ ಎಡೆಡ್ಡೆ ರೆಸಿಪಿ ದೊಟ್ಟುಕು ಯಾನ ನಿಕ್ಲೇನ ದುಂಬತ್ತ ಬರ್ಪೆ. ಅದಮುಟ ಎನ್ನ ಚಾನೆಲ್ ಒಂದು play. This is Priyanka Santosh signing off. ಮಾತೆರೆಗ್ಲಾ bye bye.